ಹಲೋ ಹಾಯ್ ಎಂಚಲ್ಲ ಮಾತ ಇನಿ ಒಂದಾದ ವಿಡಿಯೋ ಅಂತಂದ್ರೆ ಪಂಡ ಇನಿ ಒಂಜಿ ಪೊಣ್ಣು ಜೋಕ್ಲೆ ಒಂದು ಒಂದು ಹಾಕೊಂಡು ಪೊಣ್ಣು ಜೋಕ್ಲೆ ಬೋರ್ಡ್ ಒಂಜಿ ವಿಡಿಯೋ ಅಂತಂದ್ರೆ ವಿಡಿಯೋ ದಾದ ಪಂಡ ನಮ್ಮ ಇದೇ ಹಾಪುಂಡು ಪಂಡ ತುಳುಟು ಅಂಚ ಪನ್ಪ ಮುಟ್ ಕನ್ನಡ ಮುಟ್ಟ ಹಾಪುಂಡು ಪನ್ಪ ನಮ್ಮ ತಿಂಗೊಲ್ದ ಡೇಟ್ ಹಾಪುನ ಇತ್ತೆ ಕೆಲವರಿಗೆ ದಾದ ಪಂಡ ಒಂಜಿ ಅರ್ಜೆಂಟ್ ಒಡೆಂಡಲ ಪಾಯರಪ್ಪುಂಡು ಒಂಜಿ ಮದಿಮೆಗ್ ಪಾಯರಪ್ಪುಂಡು ಒಡೆಂಡಲ ಪಾಯರಪ್ಪುಂಡು ದೇವಸ್ಥಾನ ಪಾಯರಪ್ಪುಂಡು ಅಪ್ಪ ನಂಗೆ ತಿಂಗೊಲ್ದ ಈ ಪೊಂಜನಕ್ಲೆಗ್ ಅವೇ ಪ್ರಾಬ್ಲಮ್ ಇಪ್ಪುನು ನಮ್ಮ ಲೆಕ್ಕ ತೂದೆ ಮಂತದು ಪೋಡಾಪುನು ಏಪ ಪೋಡು ಏಪ ಬರ್ರೆ ಆಪುಜಿ ಒಂಜಿ ನಂಗೆ ಪೋಡುಂದೆ ಆಸೆ ಇಪ್ಪುನು ಒಂಜಿ ಕಡೆಗೆ ಅಪ್ಪ ನಂಗೆ ಅದಾಪುನು ಪಾಯರ ಆಪುಜಿ ಅವಕ್ಕಿನಿ ಒಂಜೇನು ಇಂದೆ ತಂದು ಪನ್ಪೆ ಅಂಡ ಕಸೆಯ ಒಬ್ಬರ ದಾಲತ್ತು ನೆನಪರ ಕಸೆಯದಾಲ ಪನ್ನದುಲ್ಲೇருந்து ಇಜ್ಜಿ ಕಸೆಯದ ಮರ್ದೆ ಅಂದಲ್ಲ ಪನ್ಪುನೆತ್ತು ಪಂಡ ಇಂದು ಎಂಕ್ ಆಯ್ನೇರ್ ದಾರ ಇದು ಯಾನ ಏನು ಟ್ರೈ ಮಂದೆ ಎಂಕ್ ಆಯ್ನೇರ್ ದಾರ ನಿಕ್ಲೆ ಕೈನೇರ್ ಇಂದು ಮಂತ್ ಪನ್ನದುಲ್ಲೆ ಪಂಡೈತೆ ಇತ್ತ ಪುರಂಡ ಮದಿಮೆಗೆ ಪುರ ದುಂಬುದ ಕಾಲದ ಪುರ ನಮಕ್ ಇದೇ ಅಂಡ ಮದಿಮೆಗೆ ಪಾಯರ್ನ ಸಮೇತ ಇಚ್ಚಿಗೆ ದುಂಪುದ ಜಾಸ್ತಿ ಅವಂತಿನ ದೇವಸ್ಥಾನ ಹತ್ತಂದಿತ್ತನಲ್ಲ ಏನು ಅಮ್ಮನಕ್ಲು ದುಂಪನಂತೇರು ಮದಿಮೆ ಪಂಡ ಮದಿಮೆ ಅದಿಮಲೆ ದೇಶ ಪಾಟ್ರೆಜ್ಜಿ ಕೈ ಪೊರ್ರೆ ಮದಿಮೆ ಅದಿಮಲೆ ಮುಟ್ಟೆರೆಜ್ಜಿ ಅಂಚ ಪುರ ಇತ್ತನು ದುಂಬುಪುರಗೆ ಇತ್ತ ಪುರ ನಾವು ನಮ್ಮ ಕೇರಳ ಸತ್ಯ ನಮ್ಮ ದೇವಸ್ಥಾನ ಪಂಡ ಮಾತ್ರ ಪೋಪುಜ ಪಂಡ ಇಂಚ ಹಾಲ್ದು ಪುರ ಮದಿಮೆ ಪಂಡ ನಮ್ಮ ಇದೇಂಡಲ ಪೋಪ ದುಂಬುದಂದೇಟ ಪುರ ಪಾಯರೆಜ್ಜಿಗೆ ಇತ್ತ ಪುರ ಅಂಚ ತೂಂಡ ಏರ್ಲೋಕ್ ಪಾಯರು ಮದಿಮೆದ ಏತು ಜನ ಕಾಪುಜಿ ಅಂಚೊಪ್ಪುಂಡು ಅಂಚ ಆಂಡಲ ಕೆಲವರಿಗೆ ಒಂಥರ ಎಡ್ಡೆ ಆಪುಜಿ ಅಂಚ ಪುರ ಇಪ್ಪುಂಡು ಹಾಲ್ಡ್ ಇತ್ತನಲ್ಲ ಕೆಲವರಿಗೆ ಹಿಂಜಾರಿವೇರು ಪಂಡ ದುಂಬುದಂದೆ ತಾಕ್ಲು ಪುರ ಹಿಂಜಾರಿವೇರು ಪಾಯರೆ ಎಂಕ ಆಪುಜಿ ಅಂಚ ಪುರ ಅಂಡದು ಹಿಂಜಾರಿವೇರು ಅಕ್ಲೆಗ್ ಒಂಜಿ ವೇಲೊಂದು ಮಂತಿತ್ತನ ಇಂದು ಯಾನು ಇನ್ಸ್ಟಾಡ್ ಒಟ್ಟ ಒಂಜಿ ವೀಡಿಯೋ ತೂತನ ಅಂದೇನಿ ಯಾನೊಂದು ಮಂತದನಿ ಪಂಡ ಯಾನ ಸುಮಾರು ಸಲ ಕಸಾಯಡ್ ಪ್ರತಿಯೇ ಅನ್ನ ಕೆಲವರಿಗೆ ಕಸಾಯಡ್ ನಡಪು ಪಂಡ್ರೆ ಆಪುಜಿ ಒರಿಯನ ಜೀವ ಗೊಂಜಂತಾರೆ ಇಪ್ಪುಂಡು ಅನ್ನ ಎಂಕಂದೆಟ್ಟು ಎಂಕೆ ಆಶ್ಚರ್ಯ ಆತನ ಯಾನು ಮಂತದು ಅಂದ ಆಪುಂಡ ಅವನು ಯಾನು ಪಂಡ ಕಸಾಯಡ್ ಪ್ರದೇಶಲ್ಲ ತೂದು ಮಂದ್ ಎಂಕಲೊಂಜಿ ಟೈಮ್ ಆಪುಜಿ ಪನ್ನಾಗ ತೂದು ಪೊಕ್ಕಡೆ ಒಬ್ಬರ ಆತಜಿ ನಂಚೆ ಇತ್ತನ ಅದಂತೂ ಒಂಜಿ ಟ್ರೈ ಮನ್ಪು ನನ್ನ ಇನ್ಸ್ಟಾಲ್ ತೂದು ಎಂಕಲೊಂಜಿ ತೂಕೊಂಜಿ ಹೊರ ಟ್ರೈ ಮನ್ಪು ಕೆಡ್ದಾದುಂಡು ಪಂಡದು ಅಂಚ ಮಂತದೆ ಎಂಕೆ ಆಶ್ಚರ್ಯ ಆತನ ಯಾನು ಅಂದು ಆಯ್ನಿ ಅಂಡದು ಮಸ್ತ್ ಒಂದೆಟ್ಟು ಇಂದು ಹಾಕೊಂಡು ನಮ್ಮ ಇಂದು ಎಂಚ ಪಂಡನ ಕಾಲಿ ದಾಲೆಜ್ಜಿತುಲೆ ಕೈಟ್ ಎಂಕ್ ನಾನು ಇನ್ಸ್ಟಾಡ್ ಒಂಜಿ ವೀಡಿಯೋ ತೂದು ನಾನು ಸುಮಾರು ಸಮಯ ಅಂಡು ವೀಡಿಯೋ ತೂದು ಅದಕ್ಕೆ ಹೆಂಗೆ ನಾವು ದಾದೆ ಕೊಂಜಿ ತಾನೆ ಫಂಕ್ಷನ್ ಗೋಡಿತ್ತು ಪಂಡ ಪಾಯರ ಆಪಜಿನ ಪನ್ನ ತೂಕೋರನ್ನೇನೋರು ಟ್ರೈ ಮಂತು ತೂಕಂಡದು ಮಂತದನಿ ನಾನು ಹೆಂಗೆ ದಾದನೆಂಕ ವಾತದು ಅಂಚ ನಿಕ್ಲೆಲ ಪನ್ನೊಂದುಲೆ ತೂಲಿ ದಾದ ಪಂಡ ನಮ್ಮ ದಾಲೆಜ್ಜಿನಿ ಈ ಕೈ ನಿಂದು ಮಂತದು ಈ ಫಸ್ಟ್ಗೆ ನಮ್ಮ ಈ ನಡು ಬ್ರೇಲ್ ಒಂಬ ಸಲ ಪ್ರೆಸ್ ಮಾಡ್ಬೋದು ನಿಂಚೆ ಒಂಜಿ 2 3 4 5 6 7 8 ಒಂಬ ಸಲ ಇಂದು ಒಂಬ ಸಲ 5 ಬೊಕ್ಕ ನಮ್ಮ ಈ ಮುಲ್ಪದ ಒಂಜಿ ಗುಂಡಿದಲ ಕತಿಕೊಂದು ಆ ಗುಂಡಿದಂಚಿನ ನಂಚನೆ ಒಂಬ ಸಲ ಪ್ರೆಸ್ ಮಾಡ್ಪುಲೆ ಅವೇರ್ದು ಬೊಕ್ಕ ಬರ್ಪುನಂದೇನೆ ಇಂದೇನು ಈ ಕಿನ್ನಿ ಬಿರಿಯಲ್ ತಂದಿತ್ತಲ್ಪ ಪ್ರೆಸ್ ಮಾಡ್ಪುಲೆ ಬೊಕ್ಕೊಂಜಿ ಈ ಕೊಂಬ ಬೆರೆಯಲ್ನ ಒಂಬ ಸಲ ಪ್ರೆಸ್ ಮಾಡ್ಪುಲೆ ಬೊಕ್ಕೊಂಜಿ ಈ ಮುಲ್ಕೊಂಜಿ ಗುಂಡಿ ಬುರ್ನಿ ಒಂಬ ಸಲ ಪ್ರೆಸ್ ಮಾಡ್ಪುಲೆ ರಡ್ಡು ಕೈಲ್ನ ಒಂಜೆ ಕೈನಾತ ರಡ್ಡು ಕೈ ಅಂದೇನೆ ಇಂಚ ಮಂತ ಅಂಚನೆ ಈ ಕೈನ ಅಂಚನೆ ಪ್ರೆಸ್ ಮಾಡ್ಕೊಡು ಮುಲ್ಪಲ ಈ ಕಿನ್ನಿದೆಲ್ಲ ಗುಂಡಿ ಬುರ್ನಂದು ಇಂದು ಒಂಜಿ ಇಂದು ಬಾಯಿನ ಇಂದು ಒಂಜಿ ಎಂಕ್ ಯಾನು ಪಂಡ ಅಂಚೆ ಏತ್ತು ಸಲ ಪಂಡ ಏತ್ತು ಟೈಮ್ ನಮ್ಮ ಇಪ್ಪುನಿದೆ ಫ್ರೀ ಅದಕ್ಕೂ ಟಿವಿ ತಗೊಂಡಿಪ್ಪ ಅಪ್ಪಗೆಲ್ಲ ನಿಕ್ಲಿದ್ರೆ ಇನ್ನು ಮಂತ ಓಂದಿಪ್ಪೋಲಿ ದಿನಟ್ಟು ಒಂಜಿ 4 ಸಲ ಮಂತನಲ್ಲ ಎಡ್ಡೆ ಸಲ ಫ್ರೀ ದಿನಾಲ ಪಂಡ ಇತ್ತೆ ನಿಕ್ಲೆಗೆ ಒಂಜಿ 1 ತಾರೀಕಿಗೆ ಡೇಟ್ ಪಂಡ ನಿಕ್ಲೊಂಜಿ ಏಪ ಸ್ಟಾರ್ಟ್ ಮಾಡ್ಕೊಡು ಅನ್ನಾಗ ಒಂಜಿ 15 ತಾರೀಕಿಗೆ ದಪ್ಪಗನೆ ಸ್ಟಾರ್ಟ್ ಮಾಡ್ಕೊಡು 1 ತಾರೀಕು ವರಪನೆಗೆ ದುಂಬಿ 15 ಆಪನ 13 ಅಂಚಾನಗನೆ ನಿಕ್ಲೆ ಸ್ಟಾರ್ಟ್ ಮಾಡ್ಕೊಲಿ ಅಂಚನ್ ಮಾಡ್ತಾರೆ ಯಾನ್ ಅಂಚನೆ ಟ್ರೈ ಮಾಡ್ತೀನಿ ಯಾನ್ ದುಂಬೆ ಟ್ರೈ ಮಾಡ್ದೆ ಪಂಡ ಎಂಕ್ ಬೊಕ್ಕಲ ದಿನ ಇತ್ತು ಮಸ್ತ್ ಯಾನೊಂಚು ಬೇಗನೆ ಆಯ್ ಅಂದ ಅಪ್ಪನ ಎಂಕ್ ತೀವ್ರ ಪಂಡ ಮಸ್ತ್ ಒಂಜಿ 4-5 ದಿನಕ್ಕೆ ದುಂಬೆ ಆಯ್ ಯಾನ್ ಪಂಡ ಅಂಚ ತೂದು ಮಾಡ್ತೀನಿ ತೂಲೆ ಹೊರ ಟ್ರೈ ಮಾಡ್ಬೇಕು ಮಾತೆರೆ ಒರಿಯೊರಿಯ ಕೊಂಜೆಂತಾರ ದಿಪ್ಪುಂಡು ಆಪುಜಿಂತ ಎಂಕ್ ತುಲೆ ಎಂಕ್ ಕಸಾಯ ಪುರ ಪರ್ನ ಆತ ಮಸ್ತ್ ಇಂದೆತ್ತ ಪೀರಿಯಡ್ಸ್ ಪುರ ಕಸಾಯ ಇಂಚ ತೂಪೆ ಅನ್ನ ಎಂಕ್ ಇಟ್ಲ ದಾಲ ಆತಿಜ್ಜಿ ಪಂಡ ಒರಿಯೊರಿಯನ ಜೀವ ಕೊಂಜೆಂತಾರ ಎಪ್ಪು ಅನ್ನೊಂದು ಒಂಜಿ ಟ್ರೈ ಮಂತು ತೂಲೆ ಎಂಕ್ ಆತನು ಗೊತ್ತುಜಿ ನಿಕ್ಲ ಅಂದೇಕ ಜೀವ ಗೆಂಚ ಆಪುಂಗು ಆಂಡಲ ಹೊರ ಟ್ರೈ ಮಂತು ತೂಲ್ ನಿಕ್ಲೆ ಕೊಂಜಲು ಪಾಯರ ಉಂಡು ಪನ್ನಾಗ ತೂಕ ಇತ್ತಂಜಿ ಪನ್ಪು ನಮ್ಮ ಟ್ಯಾಬ್ಲೆಟ್
ಟ್ಯಾಬ್ಲೆಟ್ ಎಲ್ಲ ದೆತ್ತೊಂದು ಜಿನ್ನ ಅನ್ಪುಜಿ ಟ್ಯಾಬ್ಲೆಟ್ ದೆತ್ತೊಂದ ತುಯರ್ಪುನ ಡಾಕ್ಟರ್ ಪಂಡದು ದೆತ್ತೊಂದು ಎಡ್ಡೆ ಅಂದು ಬೊಕ್ಕಲ ಟ್ಯಾಬ್ಲೆಟ್ ಅಂದು ಆಪುಂಡು ಅತ್ತಿತೆ ಒಂಚು ಪಿಂಚು ಕೊಂಚಿ ಪೊನ್ನಂತಿ ಕೇಂದ್ರ ನಮ್ಮ ಸೈಯಾಲು ಅಂಚೆ ಅಂಚ ಪಂಡ వాళ్ళు ಕಂಟಿನ್ಯೂ ಅದು 3 ತಿಂಗಳು ಮಾತ್ರ ದೆತ್ತೊಂದು ಅಲ್ಲಿಗೆ ಫಂಕ್ಷನ್ ಪಂಡದು ಏಪಲಂಚ ಮನ್ಪೊಚ್ಚು 3 ತಿಂಗಳು 1 ತಿಂಗಳು ದೆತ್ತೊಂಡನೇ ನಂಗೆ ಇಂದು ಆನಾಗ ಡೇಟ್ ಆನಾಗ ಬಂಜುವೇನೆ ದಾದ ಬೊಂಡ ಪರಿತ್ತನ ಪರ್ಪ ನಂಗೆ ಆಪುಜಿ ಕುಲ್ಲರ್ 1 ತಿಂಗಳು ಅಂದೆಟ್ಟೆ ಚೂರು ಇಂದು ಆಪುನು ಕೆಲವರಿಗೆ ದಾಲ್ ಆಪುಜಿಗೆ ಪನ್ನ ಫಿರೋರ ಆನಕಲ್ಲ ನಮ್ಮ ಟ್ಯಾಬ್ಲೆಟ್ ದೆತ್ತೊಂಡು ಏತು 3 ದಿನ ಟ್ಯಾಬ್ಲೆಟ್ ಇತ್ತು 4 ದಿನ ಟ್ಯಾಬ್ಲೆಟ್ ದೆತ್ತೊಂಡು ನಾನು ಮದಿಮೆ ಇತ್ತೆ 4 ತಾರೀಕಿಗೆ ಮದಿಮೆ ಅಂದ ನಮ್ಮ ದಾದ ಮನ್ಪ 29 ಸ್ಟಾರ್ಟ್ ಮನ್ಪ ಮಾತ್ರೆ ದೆತ್ತೊಂಡ್ರೆ ಅಪ್ಪಾಗ ಈ 4 ಮಾತ್ರೆ ಬರ್ದನಕ ಮದಿಮೆ ದಾನಿ ಮಾತ್ರೆ ಐತೆ ಪೋಪುನನಿ ಮಾತ್ರೆ ಸ್ಟಾಪ್ ಮನ್ಪ ದುಂಗುನನಿ ಸ್ಟಾಪ್ ಮನ್ಪ ಸ್ಟಾಪ್ ಮನ್ತದ ಅದಕ್ಕೆ 3 ದಿನಟ್ಟು ಮಾತ್ರ ಗ್ಯಾರಂಟಿ ನಮ್ಮ ಡೇಟ್ ಆಪ 3 ದಿನ ಮಾತ್ರ ಮಾತ್ರೆ ಅದ ಅಂತ ಇಪ್ಪನಿ ಪಾಪ 3 ದಿನ ಬಿಡ್ತಾನಕ ಒಂದು ಪಿದೆ ಆಪನೆ ನಮ್ಮ ಆ 3 ದಿನ ಪಿದೆ ಅನಾಗ ನಂಗೆ ಎಂಚಾಪನು ಒಂದು ಮೂಲು ದಾದ ಮಂತಿನಿ ಪಂಡಗೆ ಕಂಟಿನ್ಯೂಸ್ ಅದು 3 ತಿಂಗಳು ತಿರುಂದು ನನಗೆ ದಾಯಗ ಅಪ್ಪಾಗ 3 ತಿಂಗಳು ನಮ್ಮ ಒಂದು ಡೇಟ್ ಬಿರಾನಾಗ ಅಂಚಪುರ ಮನ್ಪೋಚಿ ಒಂದು ವೇಳೆ ಟ್ಯಾಬ್ಲೆಟ್ ದೆತ್ತೊಂಡಲ್ಲ ಡಾಕ್ಟರ್ ಹಾಕ್ಲಕ್ಕೆ ದೆತ್ತೊಂಡ ಬೊಕ್ಕಲೆ ಎಡ್ಡೆ ದೆತ್ತೊಂಡು ಹಾಕ್ಲಿಲ್ಲ ಟ್ಯಾಬ್ಲೆಟ್ ದೆತ್ತೊಂಡು ಹಾಕ್ಲಿಲ್ಲ ಅರ್ಜೆಂಟ್ ಪೂರ ಇದು ತೀರಕೊಂಡು ನಮ್ಮ ಪೂರಕ್ಕೆ ಎಲ್ಲಿ ವಿಷಯ ಟ್ಯಾಬ್ಲೆಟ್ ದೆತ್ತೊಂಡು ಮಸ್ತ್ ಎಡ್ಡೆನೆ ಆಗ್ತದೆ ಎಲ್ಲೆಲ್ಲಿ ವಿಷಯ ಒಂದು ಜೋಡೆನೆ ಪ್ಯಾರೊಂಡು ಸಿಲ್ಲಿ ಎಲ್ಲೆಲ್ಲಿ ಉಪ್ಪು ಅಂಚಿನಕ್ಕೆ ನಿಕ್ಲೆಗ ಅಂಚಿನ ಪೋಡುಂದು ಇತ್ತನ ಹಾಕೊಂಡು ಇತ್ತನ ಟ್ಯಾಬ್ಲೆಟ್ ದೆತ್ತಲ್ಲಿ ಅದೊಂದು ನಾನು ಪಂಡ್ರೇನು ಹೊರ ಟ್ರೈ ಮಂತ ತೂಲೆ ನಿಕ್ಲೆ ಇಂದು ಏತ್ 9 ಸಾಲ ಇಂಚ ಫ್ರೆಶ್ ಈ ಗುಂಡಿ ನೆತ್ತೇನೆ ಇದೇನು ಈ ಕಿನ್ನಿದ್ರೆ ಅಲ್ಪ ಈ ದೆತ್ತಲ್ಪ ಫ್ರೆಶ್ ಮಂತ್ಲಿ ತೂಲ್ ರೆಡ್ ಕೈ ಇಲ್ಲ ಒಂಜಿ ಕೈ ನತ್ತ ರೆಡ್ ಕೈ ಅಂಚನೆ ಮಂತೊಂದಿಪ್ಲೆ ದಿನ 8 ಸಲ ಆಪುನ 6 ಸಲ ದಿನಾಲ ಮಂತೊಂದಿಪ್ಲೆ ಒಂದು ಆನಾಗ ಎಂಕ್ ಆತನು ಮಾತ್ರ ನಿಕ್ಲೆಗ್ ಲಾವ್ ಒಂದು ಪಂಪನೆ ಯಾಲ್ನ ಪಂಡ ಒಂಜಿ ತೂದು ಎಂಕಾಣಂದು ಒಟ್ಟು ಪುರ ಅಂದ ಆಪುನಿ ಏನು ಪಂಡದು ಯಾಲ್ನ ಡೌಟುಡೆ ಏನು ಮಂತದಿನಿ ಎಂಕ್ ಆಶ್ಚರ್ಯ ಆತನಿ ಯಾನೆ ಆನಾಗ ಅವನ ದೆಟ್ಟ ಆಪುಂಡ ಆಂಡದು ದಾದನಲ್ಲಿಪ್ಪು ನಮ್ಮ ಆರ್ನ ದಾದನ ದೆಟ್ಟು ಇಪ್ಪು ಅಂಚ ಆಯ್ತು ಅಂದೆಟ್ಟು ಆಪುನ ಅದಿಪ್ಪು ಅಂಡ್ ಅವರ ನಿಕ್ಲೆ ಕೊಂಚ ಈ ಟ್ಯಾಬ್ಲೆಟ್ ದೆತ್ತೊನ್ನೆಕ್ ಹೊರ ನಿಕ್ಲಿಂಚಂದು ಮಂತದ್ದು ಟ್ರೈ ಮಂತ ತೂಲಿ ಆವು ಇತ್ತೆ ನಮ್ಮ ಅಂದು ಪನ್ಪುನಿ ಟ್ಯಾಬ್ಲೆಟ್ ದೆತ್ತೊಂಡಿದ್ದು ಟ್ಯಾಬ್ಲೆಟ್ ದೆತ್ತೊನ್ನಾಗ ಗೊತ್ತಿಪ್ಪು ಏತು ಜನಕ್ಕೆ ಮಸ್ತ್ ಜನಕ್ಕೆ ಇಪ್ಪು ಬಂಜುವೆ ಅವರ ಪ್ರಾಬ್ಲಮ್ಮು ಇದು ತೆಂಜ ಮಂತನ ದಾಲ ಕೋಪು ಜೊತೆ ಅವೇಗ ಪನೊಂದಿಲ್ಲ ಏರೇನ ವೀಡಿಯೋ ಏನು ಮಕ್ಳಿಗೆ ಇಷ್ಟ ಅನ್ನಕ್ಲಿ ಲೈಕ್ ಮಕ್ಳಿ ಅಂಚನೆ ಏರೇನ ವೀಡಿಯೋ ಫಸ್ಟ್ ಟೈಮ್ ತೊಂದಿಲ್ಲ ಅರಕ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತಾರಲ್ಲ ಮರಪೊಚ್ಚಿ ಓಕೆ ಇನ್ನಿತ್ತೊಂಜನ ಎಲ್ಲಿಯ ವೀಡಿಯೋನು ಎಂಡ್ ಮಂತೊಂದಿರಲೆ ನೆಕ್ಸ್ಟ್ ವೀಡಿಯೋ ತೂಕ ಓಕೆ ಬಾಯ್